ಮಾತೆರೆಗ್ಲ ಬಿಸು ಪರ್ವದ ಹೊಸ ವರ್ಷದ ಶುಭಾಶಯ. ಕೇರಳಡು ವಿಶು ನಮ್ಮ ತುಳುನಾಡು ಬಿಸು ಬೊಕ್ಕ ಕರ್ನಾಟಕಡು ಯುಗಾದಿಯಿಂದ ಪನ್ಪೆರು. ಒಂದು ಬೆನ್ನಿ ಬೆನ್ಪಿನಾಯನ ಪರ್ವ, ರೈತರಿನ ಪರ್ವ. ಇನ್ನಿತ ದಿನಟು ಊರುಡು ಮೂಜಿ ಜಾಗಡು ಒಂಚ ತೂಟನ್ ದೀಪೇರು ಬೊಕ್ಕ ಎರುತ್ತಿನಗಲು ನಾವೇರು ಕಟ್ಟದು ಒಂಜಿ ಮೂಜಿ ಸುತ್ತು ಒಂಜಿರ ಐನ್ ಸುತ್ತು ಒಂಜಿ ಕಂಡದಪ್ಪುವೆರು ದತ್ತದ ಐಕೆ ನಮ್ಮ ಬಾರು ಪಾಡುವೆರು ನೇಜಿಗೆ ದಸರಾ ಹೊಸತು ನೇಜಿಗೆ ದಸರಾ. ಇನ್ನಿತ ಕಾಲೋಡು ನಂಗೆ ಗೊತ್ತೇಜಿ ನಮ್ಮಡ ಏತು ಬೆನ್ನಿ ಉಂಡು ಬೆನ್ನಿ ಪೂರ ಪಡಿಲ್ ಬಿಡ್ದುಂಡು ದುಂಡು ಪೂರ ಏನತ್ತಂಡು ಮಸ್ತ್ ಬೆನ್ನಿತ್ತು. ಅದಕ್ಕೇನು ಮಾಡ್ತೋಗ್ತಾರೆ ಜನಕ್ಲೇನು ಒಕ್ಕೆಲಿಗೆ ದಿವೊಂದುತ್ತೇರು ಜನಕ್ಲೇನು ಬೊಕ್ಕ ಗೇಣಿಗೆ ಕೊರೊಂದುತ್ತೇರು. ಇಂಥ ದಿನೊಟ್ಟು ಹೊಸ ಒಕ್ಕೆಲು ದೀಪಿನ ದಿನ ಬೊಕ್ಕ ಗೇಣಿಗೆ ಕೊರ್ಪಿನ ನಗು ಪುರ ಇನಿ ಕಡೆಯತ ದಿನ ಗೇಣಿ ಪುರ ಕೊರ್ಪಿನ ದುಂಬು ಪುರ ಜನಪಡ ಮಸ್ತ್ ಬೆನ್ನಿತ್ತು. ಇತ್ತೆಲ್ಲ ಉಂಡು ಪಡಿಲು ಬುರೊಂದುಂಡು ದುಂಪುರ ಜನಕ್ಕಳು ಬೆನ್ನೊಂದುತ್ತೇರು ಮಸ್ತ್ ಬೆನ್ನಿಪ್ಪನಾಗ ಜನಕ್ಕಳು ಒಕ್ಕೆದಡಿಕೆ ಜನ ದಿವೊಂದುತ್ತೇರು ಬೊಕ್ಕ ಗೇಣಿಗೆ ಪುರ ಜನಕ್ಕಳಿಗೆ ಕೊರೊಂದುತ್ತೇರು. ಇನಿ ಕೊಡೆಡು ಬೆನ್ನಿ ಪೂರ ಪಡಿಲ್ ಬುರ್ದು ಪೂರ ಬರ್ತದೆ ಬೊಂಬೈ ಸೇರಿದಿರ್ತದೆ. ದುಂಬದ ಕಲ್ಲೋಡು ಮಸ್ತ್ ಬೆನ್ನಿತ್ತು ಬೆಂದ್ರೆ ಮಸ್ತ್ ಆವೊಂದಿತ್ತುಜಿ ಅದಕ್ಕೆ ಏನು ಮಾಡ್ಕೊತೇರು ಪನ್ನಾಗ ಒಕ್ಕೆದಟ್ಟು ಜನ ದಿವೊಂದುತ್ತೇರು ಬೊಕ್ಕ ಗೇಣಿಗೆ ಕೊರೊಂದುತ್ತೇರು. ಇಂಥ ದಿನೊಟ್ಟು ಹೊಸ ಜನಕ್ಕಳೇನು ದೀಪಿನ ಪನ್ನಾಗ ಹೊಸ ಒಕ್ಕೆಲಿಗೆ ದೀಪಿನ ದಿನ ಬೊಕ್ಕ ಗೇಣಿ ಕೊರ್ಪಿನ ಇನಿ ಕಡೆತ ದಿನ ಗೇಣಿ ಕೊರ್ಪಿನಾಯಾಗ್ಲ ಇನಿ ಪರ್ವ ಗೆತೊನ್ನಾಯಾಗ್ಲ ಪರ್ವ. ಆ ಲೆಕ್ಕಡು ಇನ್ನು ಇಲ್ಲಡು ಪದಿಂಗಿದ ಪಾಯಸ ಮಲ್ತದು ನುಪ್ಪು ಕೈಪು ಮಲ್ತದು ಊರಗುಲ್ಲ ದೈವ ದೇವರಿಗೆ ಕೈ ಮುಗಿದು ಈ ಪರ್ವನು ಆಚರಣೆ ಮಲ್ಪುವೆ.